ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತೆರಿಗ್ಲ. ಮೀನ್ದ ಗಸಿಟ್ಟು ಒಂಜಿ ರುಚಿಯಾಯಿನ ಗಸಿ ಪಂಡ ನಂಗದ ಗಸಿ. ಮೀನುದಲ ಜಾಸ್ತಿ ರುಚಿ ಆಪುನಾಯ್ತ ಗಸಿ. ಬಲೆ ಇನಿ ನಮ್ಮ ನಂಗ್ ಗಸಿ ಎಂಚ ಮಲ್ಪುನೊಂದು ತೂಕ. ಫಸ್ಟಿಗೆ ಮೂಲು ಯಾನು ಸಾಮಾನ್ ಪೂರ ಪೊತ್ತುದೆ ತೊನೊಂದುಲ್ಲೆ. ಸುರುಟು ಒಂಜಿ ರಡ್ಡ್ ಚಮಚದಾತ್ ಯಾನು ಮಲ್ಲ ಚಮಚೊಡು ಕೊತ್ತಂಬರಿ ಪಾಡೊಂದುಲ್ಲೆ. ಒಂಜಿ ಕಿನ್ಯ ಚಮಚೊಡು ಎಡ್ಡೆ ಮುಂಚಿ, ಅರ್ಧ ಚಮಚ ಜೀರಿಗೆ, ಒಂಜಿ ಚಮಚ ದಾಸಿಮಿ, ಒಂಚೂರು ಕಾಲು ಚಮಚದಾತ್ ಓಮ, ಬೊಕ ಒಂಜಿ ಕಾಲು ಚಮಚೊಡ್ದುಲ ಕಮ್ಮಿ ಮೆತ್ತೆ. 10-15 ಮೂಲು ಯಾನು ಮುಂಚಿ ಪಾಡ್ದೆ. ನಂಗೆ ಜಾಸ್ತಿ ಖಾರ ಮಲ್ಪರೆ ಬಲ್ಲಿ, ಹದಾ ಖಾರ ಅಂಡ ಯಾವು. ನಿಕ್ಲಿಗೆ ಒಂತೆ ಹೆಚ್ಚ ಖಾರ ಬೋಡಂಡ ಪಾಡೊಲಿ ಬೋಡಂಡ. ಒಂದೆನಿತ್ತೆ ಒಂಜಿ 3 ನಿಮಿಷ ನಮ್ಮ ರೋಸ್ಟ್ ಮಲ್ಪೊಡು. ಇತ್ತೆ ಗ್ಯಾಸ್ ಬಂದ್ ಮಲ್ತದು ಒಂದು ಚಪ್ಪಾಯವರ ಬುಡ್ಕ. ಮೂಲು ಮಿಕ್ಸಿ ಜಾರ್ ದೆತ್ತೊಂದಾನು. ನೆಕ್ಕಿತ್ತೆ ಒಂದು ಸಾಮಾನು ಪೂರ ಪಾಡೊಂದುಲ್ಲೆ. ಜಾಸ್ತಿ ಪೊತ್ಪರ್ಲ ಬಲ್ಲಿ ಸಾಮಾನು ಆಯ್ತಾ ರುಚಿ ಪೋಪುಂಡು. ಮೂಲಿಯಾನು ಒಂಜಿ ಕಪ್ಪುದಾತ್ ತಾರೈ ದೆತ್ತೊಂದೆ, ಪಂಡ ಒಂಜಿ ಗಡಿ ತಾರೈ. ನೆಕ್ಕಿತ್ತೆ ಒಂಜಿ ಕಾಲು ಚಮಚದಾತ್ ಮಂಜೊಲ್ದ ಪೊಡಿ ಪಾಡ್ಗ. ಬೊಕ ಮೂಲಿಯಾನು ಒಂಜಿ ಕಿನ್ಯ ನೀರುಳ್ಳಿ, ಬೊಕ ಒಂಜಿ 3 ಬೆಳ್ಳುಳ್ಳಿ, ಒಂಜಿ ಕಿನ್ಯ ತುಂಡು ಪುಳಿ ಪಂಡ ಒಂಜಿ ಲಿಂಬೆ ಪುಳಿತ ಗಾತ್ರದಾತ್. ಇಂಚ ಸಣ್ಣ ಕಡೆದೆತ್ತೊನೊಡು ಅರೆಪುನು. ಇತ್ತೆ ಅರೆಪುನು ಯಾನೊಂಜಿ ಬಾಜನೊಗು ಪಾಡೊಂದುಲ್ಲೆ. ಬಿಸಲೆ ಇತ್ತುಂಡ ಬಾರಿ ಎಡ್ಡೆ, ಮಣ್ಣುದ ಬಿಸಲೆ. ನೆಕ್ಕಿತ್ತೆ ನೀರು ಏತು ಬೋಡು ತೂದು ಪಾಡೊಡು. ಜಾಸ್ತಿ ನೀರು ಆರೆ ಬಲ್ಲಿ, ಮೀಡಿಯಮ್ ಇಂಚ ದಪ್ಪದಿ ಬೋಡು. ಗಸಿ ಒಂತೆ ದಪ್ಪ ಇತ್ತುಂಡ ಲಾಯ್ಕ್ ಆಪುಂಡು ನಂಗದ. ತೂಲೆ ಈತ ದಪ್ಪ ದೀವೊಡು, ಅವು ಕೊದ್ದಿ ಬೊಕ್ಕ ನಲ್ಲ ಒಂತೆ ದಪ್ಪ ಆಪುಂಡು. ನೆಕ್ಕಿತ್ತೆ ಯಾನು ಒಂಜಿ ಕಿನ್ಯ ನೀರುಳ್ಳಿನ ಉದ್ದ ಇಂಚ ಮೂರ್ದು ಪಾಡ್ದೆ. ಬೊಕ್ಕ ಒಂಚೂರು ಶುಂಠಿ ಪಾಡ್ದೆ, ಒಂಜಿ ಕಿನ್ಯ ತುಂಡು ಶುಂಠಿನ. ಬೊಕ್ಕ ಮೂಲು ಒಂಜಿ ಚಮಚದಾತ್ ಉಪ್ಪು ಪಾಡಿ ಯಾನ್ ಮಲ್ಲ ಚಮಚೊಡು. ಜಸ್ಟ್ ಉಂದೆನ್ ಒಂಚೂರು ಮಿಕ್ಸ್ ಮಲ್ಪುಗ. ಬೋಡಂಡ ನಿಕುಲು ಕಾಯಿ ಮುಂಚಿಲ ಪಾಡೊಲಿ ಬೋಡಿತ್ತುಂಡ. ಮೂಲಿ ಅಂತೆ ಉಂದೆನ್ ಕೊದ್ದೆರ ದೀವೊಂದುಲ್ಲೆ ಬಾಯಿ ಮುಚ್ಚಿದ್. 5 ನಿಮಿಷೊಡು ಉಂದು ಕೊದ್ದಿಂಡು. ತೂಲೆ ಅರೆಪು ಕೊದ್ದೊಂದುಂಡು ಲಾಯ್ಕಡು. ಮೂಲು ಯಾನು ಮೀನು ದೆತ್ತೊಂದೆ. ತೂಲೆ ನಂಗು ಮೀನು ಒಂಜಿ ಅರ್ಧ ಕೆ ಜಿ ದಾತುಂಡು. ಪಂಡ ಒಂಜಿ ರಡ್ಡ್ ಮಲ್ಲ ನಂಗು ಇತ್ತುಂಡು. ಅವೆನ್ ಇಂಚ ತುಂಡು ತುಂಡು ಮಲ್ತೆತ್ತೊಂದೆ. ಉಂದೆನಿತ್ತೆ ನಮ್ಮ ಮಸಾಲೆಗ್ ಪಾಡ್ಗ ಕೊದ್ದಿನ ಅರೆಪುಗು. ಬಾಯಿ ಮುಚ್ಚಿಗ ಇತ್ತೆ ಒಂಜಿ 4 ನಿಮಿಷ ಬೇಯಡುಂದು. ಜಾಸ್ತಿ ಬೇಪಾರೆ ಬಲ್ಲಿ ನಂಗು ನೇಪಲ. ತೂಲೆ ಮೂಲು ನಂಗದ ಗಸಿ ರೆಡಿ ಆತುಂಡು. ಜಾಸ್ತಿ ಪೊರ್ತು ಬೇಯ್ತುಂಡ ಅವು ಕಲಡುಂಡು. ಅಂಚಾದ್ ಒಂಜಿ 3-4 ನಿಮಿಷೊಡೆ ನಂಗೆ ಬೇಯ್ಪುಂಡು. ತೂಲೆ ನಂಗದ ಗಸಿ ರೆಡಿ ಆತುಂಡು ಫ್ರೆಂಡ್ಸ್. ಮಸ್ತ್ ರುಚಿಲ ಆತುಂಡು. ಮಲ್ತು ತೂಲೆ. ಉಂದು ಎನ್ನ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ ಎನ್ನ ಚಾನೆಲ್ನು. Thank you so much.